ಗಾಯ್ಸ್ ಪೂರೆಗ್ಲ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ತಂಬ್ಲೈನ್ ಹಿಡಿದು ತೂಯಿನಂಚನೆ ಇಂಥ ಒಂಜಿ ವಿಡಿಯೋ ಅಂಡ ಕ್ಯಾಪ್ ಪೇಪರ್ ಕ್ಯಾಪ್ ಅಂಚನೆ ಒಂಜಿ ಮನ್ಪುಗ ನಿಕ್ಲೆ ಪಂಡು ತೋರ್ಪ ಇಂದು ಅಶ್ವಥ್ ಏಜ್ ವ್ಲಾಗ್ ಚಾನಲ್ ಅಂಚನೆ ದುದಾಯನ ಬತ್ತ ನಂದಕ್ಕೆ ಇಂದು ಅನ್ಪೊಡ್ಚಿ ಇಂದು ಈಗ ಗೊತ್ತಿತ್ತೇ ನಿಕ್ಲೆ ಪಂಡು ತೋರ್ಪ ಅಂಡದ ಹಾತು ಒಂಜಿ ಟ್ರಿಕ್ನು ಇಂದು ಒಂಜಿ ಅಡಿಪೊಲಿ ಒಂಜಿ ಕ್ಯಾಪ್ ಅನ್ಕೊಳ್ಳಿ ಅಂದು ಎನ್ನ ಐಟದಲ್ಲತ್ತು ಯಾನು ಒಂಜಿ 10th 8th ಪುಣ ಏರು ಒಂಜಿ ಟೀಚರ್ ಪಂಡು ತೋರ್ನ ಇದು ಗುರ್ತೇಜಿ ಟೀಚರ್ ಒಂದು ಪರ್ಮನೆಂಟ್ ಟೀಚರ್ ಕ್ಲಾಸ್ ಟೀಚರ್ ಒಂದು ಒಂಜಿ ಆ ಟೀಚರ್ ಪಂಡು ತೋರ್ನ ಒಂಜಿ ಟ್ರಿಕ್ ಒಂಜಿ ಪೇಪರ್ ಕ್ಯಾಪ್ ನಿಕ್ಲು ನ್ಯೂಸ್ ಪೇಪರ್ ಆಡ ಬೋರ್ಡ್ ಚೆನ್ನ ಪೇಪರ್ ಒಂದು ರಡ್ಡು ಪುಟ ಬೋರ್ಡು ಪೇಪರ್ ರಡ್ಡು ಪುಟ ಒಂಜಿ ಪುಟ ನಮ್ಮ ನಿಕ್ಲ ತರಕ್ಕೆ ಹೊಗ್ಗ ಒಂದು ಪಾಡಿಯ ಬಲ್ಲಿ ನಿಕ್ಲ ತರ ಮಲ್ಲ ಅಂಡ ಅಂದ್ರೆ ಜೋಕ್ಲೆ ಅಂತ ಒಂದು ಖುಷಿ ಏಪಣ್ಣ ಟೊಪ್ಪಿ ನಿಕ್ಲ ಟೊಪ್ಪಿನ ಕ್ಲಿಯರ್ ಆತ ಒಂಜಿ ಡಿಸೈನ್ ಅಂತ ಫಸ್ಟ್ ವೀಡಿಯೋದ ನೆಟ್ಟೆ ತೂದುಪ್ಪಾರು ಕ್ಲಿಪ್ಡು ವೀಡಿಯೋ ಕ್ಲಿಪ್ ಬರ್ತೇವೆ ಫಸ್ಟ್ ವೀಡಿಯೋಡೆ ನಿಕ್ಲೆ ಇಷ್ಟ ಒಂಜಿ ಟ್ರೈ ಮಂತುಲೆ ಒಂಜಿ ಸೋಕೊಂಬ ಈ ಜೋಕ್ಲೆ ಅಂತ ಬುಳಿಪುಣ ಅಂತ ಒಂಜಿ ಮಂತವ್ರನ್ನ ಕಾಕಾಜಿ ದಮರ ಮಂತವ್ರನ್ನ ಅಕ್ಲೈನ್ ಕಲ್ತೊಂದುಪ್ಪ ಆಯ್ತಾ ಒಂಜಿ ಅವನ್ ಸಾಧಾರಣ ಸಿಂಪಲ್ ಟ್ರಿಕ್ ಎನ್ನ ಐಡಿಯಾ ಎತ್ತು ಯಾನಿಕ್ಲೆ ಎಂಕು ಗೊತ್ತಿತ್ತಿನ ಐಡಿಯಾ ಯಾನಿಕ್ಲೆ ಪಂಡು ತೋರ್ಪಣ ಆಯ್ತು ಒಂಜಿ ಲಾಗ್ ವೀಡಿಯೋ ಇತ್ತ ಒಂದು ಟ್ರಾವೆಲ್ ಅಂಪೇರ ಚೂರು ಕಷ್ಟ ಬಂದ ಬಂಡ ಕ್ಯಾಮರಾ ಪಿದೆ ಬಂಡ ಮೊಬೈಲ್ದ ಕ್ಯಾಮರಾ ಕ್ಲಾರಿಟಿ ಬರ್ಪಿಜಿ ಐಕ್ಯಾನಿ ಟ್ರಾವೆಲ್ ಅಂಚ ಮಲ್ಲೆಡ್ ಮಂತಜಿ ಬರ್ಸಲ್ ಎತ್ತಿನ ಭಯಂಕರ ಅಂಚ ಚೂರು ವೀಡಿಯೋ ಪಣ್ಣ ಲೇಟ್ ಪಂಡಲ ವೀಡಿಯೋ ಯೂಟ್ಯೂಬ್ ಭಯಂಕರ ಪ್ರಶ್ನೆ ಬರ್ಕೊಂಡು ನಮ್ಮತ್ತೆ ಈ ವೀಡಿಯೋನ ಒಂಜಿ ಮನ್ಪು ಕಂಡದು ಇನ್ನು ಬೊಲ್ಪು ಗ್ರೇತೆ ಹೆಂಗೆ ಗೊತ್ತು ಜನ ಇದೊಂದು ಪೇಪರ್ ಮಾಂತದ ನಿಕ್ಲೆ ಐನಿ ಎಂಚ ಅಂತ ಅಲ್ಲ ತತ್ತಂಡ ಪರ್ಪ ಒಂದು ಅಣ್ಣತ ವೀಡಿಯೋ ಹೋಗಣತ ಐಕ್ಯಾನ ಆ ವೀಡಿಯೋ ಅಂಚಿನ ಕ್ಯಾಪ್ ಒಂಜಿ ಎಂಚ ನಿಕ್ಲೆ ಮನ್ಪು ಯಾರೊಂದು ಕಲರ್ ಪೇಪರ್ ಮನ್ಪೆ ನಿಕ್ಲೆ ನ್ಯೂಸ್ ಪೇಪರ್ ಆ ಪೇಪರ್ ತಂದು ಮನ್ಪಲೆ ನಿಕ್ಲೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಡು ನಮ್ಮೈತೆ ನಮ್ಮ ಏನ್ಬೋದು ಆ ಕ್ಯಾಪ್ನು ಮನ್ಪುಗ ನಿಕ್ಲೆ ಆ ಕ್ಯಾಪ್ ಇಷ್ಟ ಅಂಡ ಅವ್ರ ಟ್ರೈ ಮಂತು ನಮ್ಮೈತೆ ಯಾನೊಂದು ಕಲರ್ ಪೇಪರ್ ಮನ್ಪೆ ಕ್ಯಾಪ್ ನಂದು ಏನಂದ್ರೆ ತೀಯಾರತ ಒಂಜಿಂದು ವೀಡಿಯೋ ಯಾನೊಂಜಿ ಯೆಲ್ಲೋ ಕಲರ್ದ ಒಂಜಿ ಮಂಜಲ್ದ ಒಂಜಿ ಚಾರ್ಟ್ ಎತ್ತೊಂದ ಚಾರ್ಟ್ ಹೋತನೆ ಇಲ್ಲ ಇತ್ತೇನೆ ಐಂದತ್ತೊಂದು ಇದು ಯಾನೊಂಜಿ ಟ್ರೈ ಮನ್ಪೆ ಹೊರ ಏನು ಟ್ರೈ ಮುರ ಮಂತ ಆತಂಡು ಇಂದು ಹಿಂಗೆ ಫಸ್ಟ್ ಗೊತ್ತಿಜಂಡು ಬುಕ್ ನೆಂಪು ಅಂತದ್ದು ತಿಕ್ಕಂಡು ಇಂದು ಎಂಚ ಮನ್ಪೇಂಡು ನೆಕ್ಲೆ ಇಂದು ಒಂದು ಇವು ಇಂಚಿನ ಎಲ್ಲ ಟ್ರಿಕ್ ಗೊತ್ತಿತ್ತಿನ ಟ್ರಿಕ್ ಪೂರ ಪಂಡು ತೋರ್ಪ ಈ ಅಶ್ವಥ್ ಏಜ್ ವ್ಲಾಗ್ ಒಂದು ತುಳುಟು ಮನ್ಪಣೆ ಅಂದರೆ ಯಾನಲ್ಲ ಪಾತೆರ್ನ ಪೂರ ಅಂಚೆ ತಪ್ಪು ಇತ್ತನೆ ನಾನು ಸಾರಿ ಮಂತೊನ್ಬೆ ನಿಕ್ಲೆ ನಾಳೆ ದಾಯ್ತು ಅಂತ ನೆಟ್ ಚೇಂಜ್ ಮಾಡ್ಕೊಂಡು ನಿಕ್ಲೆ ಕಮೆಂಟ್ ಮಾಡಲಿ ಯಾನು ಸರಿ ಮನ್ಪೆ ನಮಿತ್ತೆ ಆ ಕ್ಯಾಪ್ ಎಂಚ ಮಾಡ್ಕೊಂಡು ತೂಕ ಒಂದು ಲೆಂತ್ ವೀಡಿಯೋ ಇತ್ತು ಸಾಧಾರಣ ಎಲ್ಲಿಯ ವೀಡಿಯೋ ಒಂದೇನು ಏಳಿಗೆ ಏಪಳ ಈ ಚಾನಲ್ ನಾನು ಸಬ್ಸ್ಕ್ರೈಬರ್ನಾಗ್ಲದು ಫ್ಯಾಮಿಲಿ ಬರ್ಪೇರತ್ತ ಅಕ್ಲೆ ಎನ್ನ ಪುದರ್ ನೆನಪಿನ ಅಶ್ವಥ್ ಜಿ ಅನ್ ಪಂಡದು ಒಂದು ಈತ ಕ್ಯಾಪ್ ಮನ್ಪುಗಣಮ್ಮ ಕ್ಯಾಪ್ ನಿಕ್ಲೆ ಇಷ್ಟ ಅನ್ನೋ ಒಂಜಿ ಲೈಕ್ ಮಂತು ಬಿಡ್ಲಿ ಕಮೆಂಟ್ ಮಂತು ಬಿಡ್ಲಿ ಒಂಜಿ ಶೇರ್ ಮಂತು ಬಿಡ್ಲಿ ಏನು ಪಾತೆಯವ್ರನ್ನ ಹಿಡಿದು ಚೂರು ಅಂಚಿಂಜ ಇತ್ತಂಡ ನಿಕ್ಲೈ ಈ ಆ ರೀತಿ ಮನ್ಪುಂಡು ನಿಕ್ಲೆ ಇಷ್ಟ ಆಪುನ ರೀತಿ ಪಾತೆರ್ಪೆ ಎನ್ನ ತುಳು ಪೂರೆ ಅಂಚಿಂಚಿ ಮಿಸ್ಟೇಕ್ ಅಂದು ಪಾತೆಯವ್ರನ್ನ ಅವು ವಿಡಿಯೋ ತುದಿಯ ಪಾತೆಯವ್ರನ್ನ ಅಂತ ಚೂರು ಅಂಚಿಂಚುಕೊಂಡು ನಮ್ಮಿತ್ತೆ ಕ್ಯಾಪ್ ಮನ್ಪುಗ ಹಲೋ ಗಾಯ್ಸ್ ಇದನ್ನ ನಮ್ಮೈತೆ ಆ ಒಂಜಿ ಪೇಪರ್ ನಂಚನೆ ನಾನು ಎಲ್ಲಿ ಒಪ್ಪಣ ಒಂಜಿ ಕ್ಲಾಸ್ 10th ಕ್ಲಾಸ್ ಒಪ್ಪಣ ಒಂಜಿ ಕ್ಯಾಪು ಮನ್ಪಂಡು ಬಂದದ್ದು ಒಂಜಿ ತೂತಾರದ ನಿಕ್ಲಿದ್ದೆ ಫಸ್ಟ್ ವೀಡಿಯೋಡ್ ಅವು ಆ ರೀತಿ ಮನ್ಪಂಡು ನಿಕ್ಲಿತ್ತು ಒಂಜಿ ಏನು ಚಾರ್ಟ್ ಇತ್ತು ಅಂತ ನಿಕ್ಲು ನ್ಯೂಸ್ ಪೇಪರ್ ಆಡು ಆ ಪೇಪರ್ ಒಂಜಿ ರಡ್ ನ್ಯೂಸ್ ಪೇಪರ್ ರಡ್ ಉಂದುಪ್ಪುಂಡು ಅಪ್ಪ ಗೇಲ್ ಒಪ್ಪುಂಡು ಅಪ್ಪ ಐಟ್ ಮನ್ಪೆ ಈಸಿ ನಮಿತ್ತೆ ಒಂಜಿ ಯೆಲ್ಲೋ ಶೀಟ್ ಪೇಪರ್ ಇತ್ತು ಅಂತಾನೆ ಐಟಿತ್ತು ಮನ್ಪು ಎಂಚ ಮನ್ಪಂಡು ಇದೋಜುಂಡ ಇದೇ ನಮಿತ್ತೆ ಇಂಜ ಫುಲ್ ಬುಡುಪಾಯ ನಾನು ಸರಿ ಮನ್ಪುಗ ಫುಲ್ ಬುಡುಪ ಇಂಚ ಮಂತ ಅದು ನಮ್ಮಂದೇನು ಇಂಚ ಮಡಿಪೋಡು ಈ ಬಿಡಿ ತೋಜುಂಡ ತೋಜುಂಡದ ರನ್ನಿಂಗ್ ಉಂಡ ಇಂಚ ನಮ್ಮದು ಫುಲ್ ಪೇಪರ್ ಇತ್ತಂಡು ಒಂದು ಚಾರ್ಟ್ ಇತ್ತಂಡು ಅಯ್ನು ಅರ್ಧ ಅದು ಇಂಚ ಮಡಿಪೋಡು ಈ ರೀತಿ ಇಂಚ ಮಡಿಸಿ ಅದು ಅಪ್ಪ ನಮ್ಮ ದೋಣಿ ಈ ನೀರು ದೋಣಿ ಒಂದು ಮನ್ಪದ ರಾಕೆಟ್ ಪೂರ ಆ ರೀತಿ ಇಂಚ ಮಡಿಪೋಡು ಈ ರೀತಿ ಇಂಚ ಮಡಿಸಿ ರಡ್ಡು ಬಿಡಲ್ಲ ಮಂಚ ಮಡಿಪೋಡು ಸರಿ ಆಯ್ತು ಚೂರಿ ಅಡ್ಜಸ್ಟ್ ಬರೋ ಅಂತಾರೆ ನೋಡು ಅದೇ ಅವು ನಿಕ್ಲೆ ಬಿಡು ನಾವು ನಿಕ್ಲೆ ಎಂಚದೋದು ನಂತ ಈ ರೀತಿ ಮಡಿಪೋದು ಇಂಚ ತ್ರಿಕೋಣ ದೋಣಿ ಬರ ಮನ್ಪದ ಪರ್ಪ ಅಂದೇನು ಒಂಜಿ ಸೈಡ್ನ ಇಂಚ ಮಡಿಪೋದು
ಚೂರು ಪರ್ರಿ ಉಂಡು ಮಲ್ಲಜ್ಜಿ ಅನ್ನತ್ತ ಆಯ್ತಾಪಂದು ಗೊತ್ತುಜಿ ನಮ್ಗೆ ಇಂಚ ಮಾಡಿಕೊಂಡು ಇಂಚ ಇಂಚ ಧೋನಿ ಅದ ಮಲ್ಪ ಪರ್ಪ ಇಂಚ ತಿರ್ಗವಡು ಅಯ್ಯ ತಿರ್ಗವಡು ತಿರ್ಗದು ಈ ರೀತಿ ಈ ರೀತಿ ಮಾಡಿಕೊಂಡು ಈ ರೀತಿ ಮಾಡ್ತದೆ ಅದು ಈ ರೀತಿ ಮಾಡಿಕೊಂಡು ತಿರ್ಗದು ಇಂಚ ರನ್ನಿಂಗ್ ಉಂಟದ ವಿಡಿಯೋ ಪರ್ಪ ಮುಳುಂಚ ಪೇಪರ್ ಇಂಚ ಮಾಡಿಕೊಂಡು ಇತ್ತೆ ಒಂದು ಸೈಜ್ದ ನಮ್ಮ ಇತ್ತೆ ಕ್ಯಾಪ್ ರೆಡಿ ಅಂಡಿ ಇತ್ತಿ ಅಲ್ಲ ಮಲ್ಲದ ಅಲೆಚ್ಚಿ ಪರ್ಪಂದು ಏನು ಮಾಡ ಇಂಚ ತಿಕ್ಕನ ಇಂಚ ಇಂಚ ತಿಕ್ಕನ ಅಂಡಿ ಪರ್ಪಂದೇನು ನಮ್ಮ ರೆಡ್ ಸೈಜ್ದ ಮಾಡ್ಬೋಣ ನಮಿತ್ತೆ ಕ್ಯಾಪ್ ಪೂರ ಮನ್ಸ್ತಾಂಡು ಈತಾಂಡು ನಾನೊಂದು ಸೈಜ್ ಉಂಟು ಕ್ಯಾಪ್ ನಮ್ಮ ಇಂಡಿಪೆಂಡೆನ್ಸ್ಗೆ ಆ ರೀತಿ ಅಂತ ಮನ್ಪದ ಅವು ಎಂಚ ಮನ್ಪಣ ತೂಪ ಚೂರು ಪಂಚ ಮನ್ಪ ತೋಜುನಾ ನಮಜ ಈ ತ್ರಿಕೋಣಾಕಾರ ತಿಂಡದ ಅಯ್ನ ಇಂಚ ಮಾಡಿಕೊಂಡು ಇಂಚ ಮಾಡಿತದು ಮೂಡೊಂಜಿ ಲಾಕ್ ಉಂಟು ಆ ಲಾಕ್ ಇಂಚ ತಿಕ್ಕವಡು ತಿಕ್ಕದು ಇಂಚ ತಿರೋಡು ಕ್ಯಾಪ್ ತುಲ ಇದು ಎಂಕೆ ಎನ್ನ ತರ ಮಲ್ಲೆ ಅದೊಂದು ಚೂರು ಎಲ್ಲಿ ಹಾಪುಡು ನಿಕ್ಲು ಪೇಪರ್ ಮಂತುಲೆ ಪರ್ಫೆಕ್ಟ್ ಅದು ಸಕ್ಸಸ್ ಹಾಪುಡು ಇದೇ ನಮ್ಮತ್ತೆ ನಾನೂರ ಟ್ರೈ ಮಂತೂಕ ಚೇಂಜ್ ಅನ್ಬಿಟ್ಟು ನಿಂಚೆ ಗಿಚ್ಚವನು ಈ ರೀತಿ ತಿಕ್ಕವನೆ ಎಕ್ಸಾಂಪಲ್ ಈ ನೆಟ್ ಗೊತ್ತಾಯ್ತು ಪೇಪರ್ ಹಿಡ್ಕೋದು ಈ ರೀತಿ ನಮ್ಗೆ ಪೇಪರ್ ರೀತಿ ಮಾಡ್ಕೊಳ್ಳಿ ಇದೆಲ್ಲ ಉಂಟು ಕೆಲವು ಐಡಿಯಾ ಗೊತ್ತಿತ್ತ ಆತ ಐಡಿಯಾ ನಿಕ್ಲೆ ಮಾಡ್ಪೆ ನಮ್ಮತ್ತೆ ಎಂಡಿಂಗ್ ಹೋಗಿ ಈ ಕ್ಯಾಪ್ ಮಾಡ್ಬಿಡ ಐಡಿಯಾ ನಿಕ್ಲೆ ಎಲ್ಲಿಯ ಟ್ರಿಕ್ ನಿಕ್ಲೆ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಡು ಕಮೆಂಟ್ ಮಾಡ್ಬಿಡು ಎಂಡಿಂಗ್ ಶಾರ್ಟ್ ಹೋಗಿ ಕೊಟ್ಟ ಕ್ಯಾಮರಾ ಹಾಯ್ ಇಂತ ನಿಕ್ಲೆ ಕ್ಯಾಪ್ ಮಾಡ್ಬಿಡ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಾಡ್ಬಿಡು ಶೇರ್ ಮಾಡ್ಬಿಡು ಗಟ್ಟಿ ಬಣ್ಣ ಶೇರ್ ಮಾಡ್ಬಿಡು ಒಂದು ಕರ್ಪೊಂಜಿ ರೀತಿದ ಟೊಪ್ಪಿ ಒಂದು ನಮ್ಮ ಕಿರೀಟ ನಾಟಕ ನಮ್ಮ ಅಂತ ಮನ್ಪೊಳಿ ಜೋಕಲ್ನಲ್ಲಿ ಸ್ಕ್ರಿಪ್ಟ್ ನಾಟಕ ಅಂತ ಪುಣದ ಐಕು ಅಂತಂದೇನು ಯೂಸ್ ಮನ್ಪೊಳಿ ಇಂಚಿನ ಕ್ಯಾಪ್ ಮಂತ್ ಕಾಕಾಜಿದ ಒಕ್ಕಡ ಪೈಸೋದು ವೇಸ್ಟ್ ಅನ್ಬಿಡ್ತಾಯಿ ಐಕು ಬಂದು ಇಲ್ಲಿ ಎನ್ನ ಟ್ರಿಕ್ ಎನ್ನ ಐಡಿಯತ್ತು ಏನು ಕ್ಲಾಸ್ ಇರೋ ಪಂಡು ಟೀಚರ್ ನಕ್ಲ ಇರೋ ಪಂಡುದವ್ರನ್ನ ಐಡಿಯಾ ನಿಕ್ಲೆ ಪಂಡುದವ್ರನ್ನೇ ಎಂಕ್ಲಾಗ ಸರಿ ಗೊತ್ತಿಜ್ಜಂಡು ನಿಕ್ಲೆ ಈ ಕ್ಯಾಪ್ ಮಾಡ್ಬಿಡು ಇಷ್ಟ ಅಂಡ ಲೈಕ್ ಮಾಡ್ಬಿಡು ಶೇರ್ ಮಾಡು ಕಮೆಂಟ್ ಅಂದ್ಬಿಡು ಡಿಸ್ಕ್ರಿಪ್ಷನ್ ಎನ್ನ ಇನ್ಸ್ಟಾಗ್ರಾಮ್ ಐ ಡಿ ಕೊರದುಪ್ಪೆ ನಿಕ್ಲೆ ಇಷ್ಟ ಆಯ್ತು ಒಂದು ಫಾಲೋ ಮಂತ್ ಬಿಡ್ಲೆ ಆಡ ಉಂಟ ಇಂಥ ವಿಡಿಯೋಗೆ ಪೂರೆಗ್ಲ ಬಾಯ್ ಎಲ್ಲದ ವಿಡಿಯೋ ತೂಕ ಆಡ ಉಂಟ ಪೂರೆಗ್ಲ ಇಂಥ ವಿಡಿಯೋಗೆ ಗುಡ್ ಬೈ ಕೊಂಡ್ರ ಪಾತ ಐಡಿಯಾ ಪಂಡು ತೋರ್ ಪಾತ ಆಡ ಉಂಟ ಪೂರೆಗ್ಲ ಬಾಯ್